ಈ ಆಟಿಡ್ ಒವ್ವೆ ಶುಭ ಕಾರ್ಯ ಆಪುಜಿ ಆಂಡ ಪ್ರೇತಲಿಗೆ ವಿಶಿಷ್ಟವಾದ ಒಂಜಿ ಆಚರಣೆ ಆಪುಂಡು ಪ್ರೇತ ಮದ್ಮೇಲ ಕೆಲವೊಂಜಿ ಕೊಡ್ಡ ಆಪುಂಡು ಐತ ಬಗ್ಗೆ ಎಂಕ್ಲೆ ಒಂಚೂರು ತೆರಿಯೋಣ ಆಟಿಡ್ ಮದ್ಮೆ ಆಪುಜಿ ಆಂಡ ಆಟಿಡ್ ಕುಲೆ ಮದ್ಮೆ ಆಪುಂಡು ಅಂದ್ ಈ ಮದಿಮೆ ಬೊಕ್ಕ ಕುಲೆ ಮದಿಮೆ ಕುಲೆ ಅಂದ್ ಪಂಡಿನ ಸೈತಿನ ಅಂದಾಂಡ್ ಕುಲೆ ಅಂದ್ ಪಂಡ ಈ ಶಬ್ದನೇ ಒಂಜಿ ವಿಚಿತ್ರ ಅಂದಕ್ಕೆ ನಂಗೆ ಅನಿಸುಂಡು ಆಂಡ ಈ ತುಳುನಾಡಿತ್ತಿನಂಚಿನ ಒಂಜಿ ಸಾಮಾಜಿಕ ವ್ಯವಸ್ಥೆ ಒಂದು ಈ ಕೆಲವು ಸಲ ಮದ್ಮೆದ ಪುರ್ತುಡು ಮದ್ಮಲ್ನ ಮಿತ್ತು ಅತ್ತಂಡ ಮದ್ಮಯನ ಮಿತ್ತು ಮೇಟ್ ಬರ್ರೆ ಉಂಟು ದಾದ ಪಾತ್ರ ಸುರು ಆಪುಂಡು ಎನ್ನನ್ನು ಬುಡ್ದು ಎನ್ನ ತಂಗಡಿಗೆ ಮದ್ಮೆ ಮಲ್ದಾರು ಮದ್ಮೆ ಮಲ್ದಾರೆ ಜೈದಾರು ಅಪಕ್ಕ ಪಕ್ಕ ಪ್ರಾರ್ಥನೆ ಮಂತ್ರಿ ದಾದ ವಿಷಯ ಅಂದಾಗ ಎತೋ ಸಮಯ ದುಂಬು ಎಲ್ಲಿ ಒಪ್ಪುನಾಗ ಆ ಆ ಪೊಣ್ಣನ ಅಪ್ಪೆಗೆ ಒಂಜಿ ಬಾಲೆ ಪುಟ್ಟು ತಾಲ ಬಾಲೆ ಸೈದಿಂಡು ಪೊಣ್ಣು ಬಾಲೆ ಐದು ಪಕ್ಕ ಒಂದು ರಡ್ನೇ ಬಾಲೆ ಅಲ್ಲಿ ಮಲ್ಲಾದ ಅಲ್ಲಿಗೆ ಮದ್ಮೆಗೆ ದಿನ ಪೂರ ಆತಂಡು ಅಪ್ಪಗ ಅಲ್ಲ ಮೈಟ್ ಬತ್ತದ ಆಲು ಪಲಿ ಸೂಚನೆ ಉರುಪಿನಿ ಏನನ್ನ ಬುಡ್ದೆನ್ನ ತಂಗಡಿಗೆ ಮದ್ಮೆ ಮಲ್ಪರ ಮದ್ಮೆ ಜೈದಾರ ಅಪ್ಪಗ ಮಕ್ಕಳು ಪ್ರಾರ್ಥನೆ ಮಲ್ಪೇರು ಇಲ್ಲದಕ್ಕಲು ಪೂರ ತುಲ ಇಲ್ಲ ನಡಪುನಂಚಿನ ಶುಭ ಕಾರ್ಯ ಒಂದೇನು ಈ ಅಡ್ಡನೆಕ್ಕೆ ಒಂದು ಮಲ್ಪರೆ ಬಲ್ಲಿ ನಿಕ್ಕಿ ಬೋಡಿತ್ತಿನಂಚಿನ ವ್ಯವಸ್ಥೆನೆ ಅಂಕುಲು ಮಲ್ಪುವ ನಿಕ್ಕಿ ಬೋಡಿತಿನ ವ್ಯವಸ್ಥೆ ಮಲ್ಪುವ ಮಲ್ಲಿಗೆ ದಾಲ ತೊಂದರೆ ಮಲ್ಪಂದಿಲ್ಲಕ್ಕೆ ಒಂದು ಮಲ್ಪೋಡು ಒಂದು ಅಂಚ ಪಾತೆರ ಕೊರಿಬೊಕ್ಕ ಈ ಜಾತಿ ಅವಡುತ್ತೆ ಸುರು ಹುಟ್ಟಿತ್ತು ನಮ್ಮ ಒಂಜಿ ಜಾತಿ ವ್ಯವಸ್ಥೆ ಅಂದುಂಡು ಸ್ವಜಾತಿ ಒಂಜಿ ಆ ಜಾತಿದ ಸಾಧಾರಣ ಅತೇ ವರ್ಷದ ಲೆಕ್ಕ ಪಾಡ್ದು ಸಾಧಾರಣ ತೀರ್ಪೋದು ಏತು ವರ್ಷ ಅಂಡು ತೀರ್ಪೋನಾಗ ಏತು ವರ್ಷ ಅಂಡು ಒಂಜಿ ವೇಳೆ ಇತ್ತ ಬದುಕದಿತ್ತಂದ್ರೆ ಏತು ವರ್ಷ ಆತು ವರ್ಷದ ಪೊಣ್ಣಾಗ ಒಂಜಿ ಆಣ ಅವಡು ಆಣ ಆಣ ಒಂಜಿ 4-5 ವರ್ಷದ ಒಂಜಿ ಗ್ಯಾಪ್ ಹೆಚ್ಚ ಒಂದು ಆವಡು ಅಂಚಿನ ಆಣು ನಾಡ್ನಾಗ ಆ ನಂಗೆ ಒಂಜಿ ಬರಿ ಬಂಡುದುಂಡು ಗೋತ್ರ ಬಂಡುದು ಅಂಚ ಆ ಬರಿ ಆ ಸಗೋತ್ರ ಆಪುಜಿ ಒಂಜೆ ಬರಿ ತಕುಲ ಆಪುಜಿ ಬೇತೆ ಬರಿ ಒಂಜೆ ಬರಿತ ಮದ್ಮೆಗೆ ಆಪುಜಿ ಅಂಚನೆ ಈ ಕುಲೆ ಮದ್ಮೆಗಳ ಆಪುಜಿ ಅಂಚನೆ ಆ ಬೇತೆ ಬರಿತ ಆಣನ ನಾಡ್ದು ಅವಳು ಅಂಚನೆ ಆಯ್ ತೀರ್ದು ಬೋದು ಪೋಡೋರಿ ಆ ಕುಲೆ ಉಪ್ಪೋಡ ಇಟ್ಟೆ ಅಕಲೆಗೆ ಲಂಚನೆ ತೋಜುದು ಬತ್ತದ ಉಪ್ಪೋಡು ಅಕುಲ ನಾಡೊಂದು ಉಪ್ಪೇರು ಅಕುಲು ಪಾತೆರ ಕತೆ ಆದ್ ಈ ಮದ್ಮೆದ ನಿಶ್ಚಯದ ಲೆಕ್ಕನೆ ಆಯ್ತ ಕುಲೆ ಮದ್ಮೆದಲ ಒಂಜಿ ನಿಶ್ಚಯ ಆದ್ ಐಡ್ದು ಬೊಕ್ಕ ಈ ಆಟಿ ತಿಂಗೊಳ್ಡು ಕುಲೆ ಮದ್ಮೆ ಮಲ್ಪುನ ಅವು ಬಯ್ಯದ ಪುರ್ತು ರಾತ್ರಿದ ಪುರ್ತು ಐಕ್ ಬೋಡಿತ್ತಿನ ಆಣಗ್ ಬೊಕ್ಕ ಪೊಣ್ಣಗ್ ಮದ್ಮೆಯ ಮದ್ಮಲಗ್ ಬೋಡಿತ್ತಿನ ಅಂಚಿನ ಸೊತ್ತುಲೇನು ಪೂರ ದೀವೊಂದು ಐಡ್ದು ಬೊಕ್ಕ ಐಕೆ ಕುಂಟು ಕುಂಟುಕು ಕಟ್ಟೊಂದು ಮದ್ಮೆ ಮಲ್ಪುನಂಚಿನ ಕ್ರಮ ಅವು ಕುಲೆ ಮದ್ಮೆ ಅಂದ್ ಆ ಕುಲೆ ಮದ್ಮೆ ಅಂದಾನಾಗ ಮದ್ಮೆದ ಕ್ರಮ ಕುಲಿಂಚಿನ ಉಂಡು ಮದ್ಮೆದ ನಿಶ್ಚಯ ಆಪಿನ ಐಡ್ದು ಬೊಕ್ಕ ಮದ್ಮೆದ ತಮ್ಮನ ಅವು ಪೂರ ವ್ಯವಸ್ಥೆ ಉಂಡು ಐಡ್ದು ಬೊಕ್ಕ ಅಕಲ್ನಾಗ ಅಕಲಿಗೆ ಉಪ್ಪುನ ಪರಸ್ಪರ ಸಂಬಂಧ ಅವಳ ಅಕುಲು ಪೋಂದು ಬರೊಂದು ಉಪ್ಪುಡು ಆಮೆ ಸೂತಕ ಉಂಡು ಅಂಚ ಪಂಡ ಆ ಟೈಪುದ ಒಂಜಿ ಸಂಬಂಧ ಐಡ್ದು ಬೊಕ್ಕ ಈ ಮದ್ಮೆಡ್ ದುಂಬು ಈ ಕಂಚಿ ದೀಪಿನಿ ಮಂಡದು ಇದು ನಮ್ಮ ಕವರ್ ಗೋರ್ಪಿನಿ ಮನ್ಪಿನಿ ದುಂಬು ಕಂಚಿ ದೀಪಿನಿ ಮಣ್ಪಿನ ಇತ್ತಂಡ್ರಿ ಅಂಚ ಅದ ದುಂಬುದ ಕ್ರಮಟಿ ಅಂಚ ದಿವೊಂದಿತ್ತಂಡ್ರಿ ಮದ್ಮೆ ಆ ಆ ಕ್ರಮಲ ಮಲ್ಪರೆ ಇತ್ತಂಡ್ರಿ ಐಟ್ ಅಂಚ ಅದು ಆ ಕುಲೆ ಮದ್ಮೆ ಮಲ್ಪುನಂಚಿನ ಕ್ರಮ ಒಂದು ಇತ್ತೆಲ ನಡತೊಂದುಂಡು ಒಂಜಿ ಕುಸಾಲ್ಗೆ ಪನೊಂದಿತ್ತೇರು ಒಡೆಮುಟ್ಟ ಎತ್ತದನಂದು ಕೇಂಡ ನಡುಟೋರ ಕೇಂಡರಿಗೆ ಈ ಬದಿ ಜೋರ್ ಇತ್ತಿನ ಸಂದರ್ಭ ಒಂಜಿ ಕುಲೆ ಮದ್ಮೆಗೆ ಸಂಬಂಧ ಪಾತೆರ್ನಾಗ ಒಂಜಿ ಮದ್ಮೆನಾಗ ಬದಿ ಎತ್ತು ಕೊರ್ಪಾರು ಕುಲೆ ಮದ್ಮೆ ಮಲ್ಪುಂಡು ಆಂಡ ಕೊರ್ಪ ಎಂಕುಲಿಗೆ ನಿಕಲ್ನ ನಿಕಲ್ನ ಪೊಣ್ಣನ್ನು ನಿಕಲ್ನ ಆಣಾಗ ಮದ್ಮೆ ಮಲ್ತದ ಕನಪ ಎಂಕುಲು ಅಂಡ ಬದಿ ಎತ್ತು ಕೊರ್ಪಾರು ಅಂತ ಪಂಡ ಅಡೆಮುಟ್ಟದ ಈ ಬದಿತಲ ಒಂಜಿ ವಿಚಾರ ಇತ್ತಿನಂದು ಒಂದು ಕುಲ ಮದಿಮೆ ಪನಪಿನಂಚಿನ ಒಂದು ಮನುಷ್ಯರ್ನ ಈ ಮಾನಸಿಕ ವಾಯಿನಂಚಿನ ಒಂಜಿ ವಿಚಾರಗೆ ಹೊಂದಾಣಿಕೆ ಆಪಿನಂಚಿನ ಒಂಜಿ ವಿಚಾರ ಒಂಜಿ ಸಾಂಸಾರಿಕ ಜೀವನಡೆ ಒಂಜಿ ವ್ಯವಸ್ಥೆಡೆ ಎಂಚಿನಾಂಡ ಸಂಶಯ ಇತ್ತಂಡ ಆ ಸಂಶಯ ಪೂರ ದೂರ ಅದು ಒಂಜಿ ಪರಿಶುದ್ಧ ಮನಸ್ಸಿಡು ಆ ಎಂಕಲಿಗೆ ಓಲ ಹೊಣೆಗಾರಿಕೆ ಇಜ್ಜಿ ಜವಾಬ್ದಾರಿ ಇಜ್ಜಿ ದಾದ ಪಂಡ ಎಂಕಲ್ನ ಕುಟುಂಬ ಒಂದು ಪೂರ ಮಾತ ಸರಿ ಮಲ್ದದ ಆ ನಂಬೋಲಿಗೆದ ಹಿನ್ನೆಲೆಡ್ ಆ ಕುಲೆ ಮದ್ಮೆ ಮಲ್ಪುನಂಚಿನ ವ್ಯವಸ್ಥೆಗೆ ಅಕುಲು ದುಂಪೋಪೇರು. ಸರ್ ಅವ್ರಿಗೆ ಕಾಲ್ ರೆಡಿ ಇಲ್ಲರಿಗೆ ಪಾತಿರ್ಗ. ಹಲೋ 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 ನಮಸ್ತೆ ಮೇಡಮ್, ಒಲ್ಪಡ್ದು ಕಾಲ್ ನಮಸ್ತೆ. ನಮಸ್ತೆ ಮೇಡಮ್, ಏರುಂದು ವಾಮಂಜೂರದ್ದು ಜಯಂತಿ ದಾಮೋದರಂದು ನವನಿತಣ್ಣೆ ಬಾರಿ ಅಪರೂಪ. ನಮಸ್ಕಾರ ನಮಸ್ಕಾರ ಜಯಂತಕ್ಕ ಪಲ್ಲೆ. ನಮಸ್ತೆ ಸರ್. ಕುಲೆ ಮದ್ಮೆ ಕೇಂಡರ? ಕುಲೆ ಮದ್ಮೆ ಕುಲೆ ಮದ್ಮೆ ಮೂವಡು ಮಲ್ತದೆ, ಮೂವಡು ಮಲ್ತದೆ ಎಂಕುಲು. ಪಲ್ಲೆಗೆ ಕ್ರಮ ಪಲ್ಲೆಗೆ ಎಂಚ ಮಲ್ತಾರೆ? ಅಂದೆ ಮೂವಡು ಪಂಡೆ ಫ್ರೆಂಡ್ ನಮಗೆ ವಾಮಂಜೂರು ದಾನು ಸೆಡ್ಡೆದ ಪೊಣ್ಣು. ಫಸ್ಟ್ ಎಂಕುಲು ಅವೆ ಈ ಪನ್ನೆಂಗೆನೆ ಇಂಚ ಇಂಚ ಒಂಜಿ ಪೊಣ್ಣು ಉಂಡು ಬಂದು ಕೇಂಡ. ಅಂಚ ಅಕಲ್ ಪೊಣ್ಣುಂಡು ಬಂಡೇರು ಮೇರ್ನ ಮಗೆ 35 ವರ್ಷದ ಅಣ್ಣು ಅವು ಒಂಜಿ 30 ವರ್ಷದ ಮೇರ್ನ ಮಗೆ ತೀರ್ಪೋನಾಗ ಒಂಜಿ 10 ವರ್ಷ ಆತನು ಅಂಚ ಪೊಣ್ಣೊಂಜಿ 6 ವರ್ಷ ಆತನಿಗೆ ಅಂಚ ಅವು ತೂದ ಜಾತಿ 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 ಒಂಜಿ ಜಾತಿ ಪೂಜಾರಿ ಪೂಜಾರ್ಲು ಬೊಕ್ಕ ಬರಿ ಇಲ್ಲ ವರ್ಷೆ ಬರಿ ಬರಿ ತುಯೇರ ಬರಿಲ್ಲ ತೊಯ್ಯ ಬರಿಲ್ಲ ತೊಯ್ಯ ಬರಿಟ್ಟಲ್ಲ ಎಂಕ್ಲೆ ಅಮ್ಮೇರ್ನ ಬರಿಲ್ಲ ಅಪ್ಪೆ ಬರಿಲ್ಲ ತಪ್ಪೊಡದೆ ಪುಟ್ಟ ಬರಿಲ್ಲ ಆನಂದ್ ಅಂಚ ಅವ್ರ ಅಡ್ಡಲ ಬರಿತ್ತು ಆಂಡು ಐದಕ್ಕ ಪೊಣ್ಣು ತುಯ್ಯರ ಪೋಯ ಎಂಕುಲೆ ಆಟಿಡು ಫಸ್ಟಿಗೆ ಪೋಯ ಸಂಕ್ರಾಂತಿದ ಮೊನದನಿದ ಮಂದನಿ ಪೋಯ ಪೊಣ್ಣು ತೂದು ಬತ್ತ ಬೊಕ್ಕ ಆಕುಲು ಇದೆ ಬತ್ತೇರ ಆಣನೆಲ್ಲಡೆ ಅಂಚ ಆಣು ತೂದು ಪೋಂಡು ಆಣು ತೂದು ಪೋನಾಗ ಒಣಸ ಅವಡತೆ ಅಂಚ ಒಣಸಾಣ ಆಣನೆಲ್ಲಾಡು ಒಣಸು ಮಲ್ತನ ಅಕ್ಲೆಗ್ ಒಣಸು ಕೊರಂಡ ಐದು ಬೊಕ್ಕ ಮದಿಮೆಗ್ ಬಚ್ಚಿರೆ ಪುಲ್ಪುರ ಬಗತ್ತದ ಮದಿಮೆಗ್ ದಿನ ದೀಂಡು ಮದಿಮೆಗ್ ದಿನ ದೀದ ಅದು ಆಕುಲು ಎಂಗಲೆಲ್ಲಾಡೆ ದಿಬ್ಬನ ಆಣನೆಲ್ಲಾಡೆ ಪತ್ತೊಂಬತ್ತೀನಿ ದಿಬ್ಬನ ಸಾಧಾರಣ ಎತ್ತು ಜನ ಬೈದೇರು ಆಕುಲು ಸಾಧಾರಣ 10 15 ಜನ ಬೈದೇರಣ್ಣ. ಸರಿ ಸರಿ. ಆ ಗುರ್ಕಾರೆಲ್ಲ ಎತ್ತಲು ಅಕಲ್ನ ಗುರ್ಕಾರೆಲ್ಲ ಎತ್ತಲು ಎಂಕಲ್ನ ಗುರ್ಕಾರೆಲ್ಲ ಎತ್ತಲು ಬನ್ನಾಗ ದಾದಾಪುರ ವಸ್ತು ತೊಂಬೈದೇರು ಅಕ್ಕುಲು ದಾರೆ ಸೀರೆ ಒಂದು ದಾರೆ ಸೀರೆ ಅತ್ತು ದಾರೆ ಸೀರೆ ಎಂಕುಲು ಅಕ್ಕುಲು ದಿಬ್ಬನದ ಸೀರೆ ಕಾಜಿ ಕಾಲುಂಗುರ ಬೊಕ್ಕ ಬೊಕ್ಕ ಒಂದು ಕಾರೆಂಜಿಲ ಕರಿಯಮಣಿ ಎಂಕುಲು ಎಂಕುಲು ಮೂಲು ಕೊರ್ನಿ ಎದುಕೊನಿ ಬೊಕ್ಕ ಪೂಸೀರೆಡ್ ಕಾರೆಂಗಿಲ ಬೊಕ್ಕ ಒಂದು ಒಡ್ಡೆಂಗಿಲ ಉಂಡತೆ ಒಡ್ಡೆಂಗಿಲ ಬೊಕ್ಕ ಕುಂಕುಮ ಬೊಕ್ಕ ಒಂದು ಪೂ ಮದಿಮಲೆಗ್ ದೀಪಿನ ಮುಂದಾಲೆ ಬೊಕ್ಕ ಗೆಜ್ಜೆ ಕತ್ತಿ ಸೊಂಟದ ಪಟ್ಟೆ ಅವು ಪೂರ ಬತ್ತೊಂದು ಬೈದೇರ ಆಯ್ತು. ಐದು ಬೊಕ್ಕ ಎಂಕುಲು ಮೂಲು ಆಕುಲು ಬಚ್ಚಕ ಎದುಕೊಂಡು ಜೋಡಿತ್ತಿಲಕನ ಅಂಚನೆ ಎದುಕಂದ ಅದು ಪೂ ಸೀರೆ ಕೊರಂಡು ಪೂ ಸೀರೆ ಕೊರ್ನಾಗ ಎಂಕುಲು ಕರಿಯಮಣಿ ದೀದು ದಾರೆ ಸೀರೆ ಕೊರಂಡು ಅಕುಲು ದೇತೊಂಡೇರು. ಐದು ಬೊಕ್ಕ ತಮ್ಮಲೆ ದಾರೆ ಮೈತದು ಜೋಡು ಪುನಗ ಎಂಚ ಕೊರ್ಪುಂತುಲ ಅಂಚನೆ ಕೊರಂಡು. ಐದು ಬೊಕ್ಕ ಪೊಣ್ಣು ಒಚ್ಚಿದ್ ಕೊರ್ಪಿನ ಕ್ರಮ ಅವಲ ಮಲ್ತುದುಂಡು ಪೊಣ್ಣು ಒಚ್ಚಿದ್ ಕೊರಂಡು. ಐದು ಬೊಕ್ಕ ಬೊಕ್ಕ ಅಕುಲು ಪೊಣ್ಣನ್ನು ಬುಡ್ದು ಪೋಯರು. ಈ ಆಣ್ ಪೊಣ್ಣನ್ನು ಒಟ್ಟಿಗೆ first night mini ಮಲ್ಪಾಯರ ಅನ್ನ ಒಟ್ಟಿಗೆನೆ ಕೋಣೆಡು ಮಲ್ತುದುಂಡು ಅವಲ ಮಲ್ತದ ಕೋಣೆಡು ರಡ್ಡು ಜನ ತಲ ಅವನು ರಡ್ಡು ಜನದಲ್ಲ ಡ್ರೆಸ್ ಪೂರ ಕೊನೋದು ಬೊಕ್ಕ ಬಾವೆ ಪೊಣ್ಣನೇನು ಮೈತಿದಿ ಆಣನೇನು ಬಾವೆ ಪತ್ತೊಂದು ಬತ್ತದ ಅಂಚಪುರ ಅವಲತ್ತುಂಡು ಪೇಟೆದ ಆನು ದೀತೀನಿ ಪೇಟೆ ಆಯನ ಬಾವೆ ದೀನಿ ತಂಗಡಿ ಕಂಡನಿ ಬೊಕ್ಕ ಸೀರೆ ಕೊರ್ನಾಲು ಮೈತಿದಿ ಅಕಲೆಗ್ ಅಲ್ಲ ಪಲಿ ತೊನ್ನಿ ಪೊಂಜೋನ ಅವ ಅಲ್ಲ ಪೊಣ್ಣನ ಪಲಿ ತೀರ್ದಿನ ಪೊಣ್ಣನ ಅಂಚ ಅವು ಮಲ್ತದ ಎಂಕಲ್ ಅಂಚ ಇರು ಪನ್ನಾಗ ಅವು ಪೂರ ಮೋಡಿ ಎಂಕಲ್ ಮಲ್ತದ. ಇತ್ತ ಮಲ್ತಿ ಪಕ್ಕ ಒಂಜಿ ಸಮಾಧಾನ ಉಂಡ ಇಲ್ಲಾಡು ಸಮಾಧಾನ ಉಂಡು ಸಮಾಧಾನ ಉಂಡು ಇತ್ತಾರದ ಕೇ ನೋಡಿ ಎಂಕಿನಿ ಮರ್ಮಲೆಲ್ಲೇ ತಾರೆ ಬಯರಂಡ ಆಟಿಗುಲ್ಲೇರನ ಆಟಿಗುಲ್ಲೇರಂಡತೆ ಅಕಲ್ ಬಯ ಯಾಪ ಬರಿಯರೆಲ್ಲ ತಂಪಾಯರಂದು ಕೇ ನೋಡು ಮರ್ಮಲೇನಿತ್ತೆ ಆಟಿಗುಲ್ಲೇರ ಮರ್ರಂಡ ಅಂದ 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 ಅಂದು ಬಾರಿ ಬಾರಿ ಪೊರ್ಲುದ ಮಾಹಿತಿ ಕೊರಿಯರ್ ಈರು ಕುಲ್ತನ ನನ್ನ ಎಡ್ಡೆ ಆತು ಎಂಕಲ್ ನಡುಟು ಇದೇನೆ ಕುಲ್ಲಾದೋಡು ಎಂಕುಲು ಬಾರಿ ಪೊರ್ಲುದ ಮಾಹಿತಿ ಕೊರಿಯರಕ್ಕ ಸೊಲ್ಮೇಲು ಸೊಲ್ಮೇಲು. ಆವ್ ಆವ್ ಆವ್.